ಆಪಿನಂಚಿನ ಪುಣ್ಯದ ಸಮಯ ಈ ಒಂಜಿ ಅವಕಾಶ ಮಂತ್ಕೊಂಡ ದೇವರೇ ನೆನ್ನೊಂದು ಹಿರಿಯಕ್ಕೆಲ್ಲ ಆಶೀರ್ವಾದ ಎಂಕಲ ಪಿಕ್ಚರ್ಗೆ ಎಡ್ಡವಾಡ ಬಾಯ್ಕೊಂಡು ಯಾನ್ ಎಂಕಲ ಹಿರಿಯರಾನಂದ ದಿವಾಕರ್ ಶೆಟ್ಟಿ ಅಂಚನೆ Pradeep Shetty, Chetna Bhabi, Bukashan and request Bandhanule. Let's release the song of Tudar, the fire within Premayana. Thank you, Buka. This song is a part of the Tupana Avakash Mantikorna Fisherman Habitatna Manager. Thanks for that. Thank you so much. ini shape like iron is iron when it's shaped. So that shape is given by none other than our own self. So that's the reason we guys are here in Dubai doing these things. I mean, seriously, so thank you so much for your education. Those days, those days used to hate you, but seriously, but behind that, there's always a reason. Why did you do that? Because that's the reason we guys are here in front of these people doing what we are doing. So thank you so much for that, sir. Number student, thank you once again. Surukadu Mahathirikla Namaskara. I'm short of words. Panpunanda Tudar is not a movie. English or Kali on the cinema. Or you're not going to answer my dream. Our dream life company, our directors Elton and Tejas and Patty want melody to the movie. So there are a huge number of people who have worked for this movie, worked selflessly, full from heart. That's why we always say, Tudar, onji team attu, onji kutumbam. Here I present proudly my Dubai Tudar team. Team Tudar, a big round of applause to my strength, my students. Thank you so much.
ಹೀರೋ ಅಂಕಲ್ ನಟುಲ್ಲಿ ಸಿದ್ಧಾರ್ಥ್ ಶೆಟ್ಟಿ ಹ್ಯಾಂಡ್ಸಮ್ ಹಂಗ್ ಸೊ ಆ ರೀತಿ ಸರ್ ಇದು ಎಂಚ ಈ ಮೂವಿಗೆ ಬರ್ತಾರೆ ಒಂದು ಹೆಂಗೆ ಹೊಸ ಬೇಸ್ ಎಂಕ್ಲೆಗೆ ಸೊ ಇನ್ನ ಫ್ಯೂಚರ್ ಅಂತೂ ಬ್ರೈಟ್ ಉಂಡು ಎಂಕ್ಲೆಗೆ ತೋಜುಂಡು ಆ್ಯಂಡ್ ಇನ್ನ ಸ್ಕ್ರೀನ್ ಪ್ರೆಸೆನ್ಸ್ ತುಯ ಎಂಚ ಅಂಡ್ ಈ ಒಂದು ಎಕ್ಸ್ಪೀರಿಯನ್ಸ್ ಒಂದು ಶಾರ್ಟ್ ಆದ ಪನ್ಲಿ ಮೂವಿಗೆ ಎಂಚ ಬರ್ತಾರೆ ಈ ಮೂವಿಗೆ ಯಾನ್ ಬತ್ತಿನತ್ತು ಒಂದು ಮೂವಿ ಎಂಕ್ಲೇನ್ ಮಲ್ತೀನಿ ಇಂದ್ ಬನ್ನಲ್ಲಿ ಬಿಕಾಸ್ ಎಂಕ್ ಕನ್ನಡ ರೆಡ್ ಮೂವಿ ಆಫರ್ ಬರ್ತಿತ್ತು ಬಟ್ ಐ ಆಲ್ವೇಸ್ ಹ್ಯಾಡ್ ವಿಲ್ ಎಂಕ್ ಸುಲುಟು ನಮ್ಮ ತುಳುಟು ಒಂಜಿ ಮೂವಿ ಮಲ್ಪೊಡು ಬಾರಿ ಆಸೆ ಇತ್ತು ಅಂಡ್ ಅವು ಎಂಕ್ ಎನ್ನ ಸರ್ ಮೋಹನ್ ಸರ್ ಬರೆಯೋಡೊಂದು ಐದು ಮಲ್ಲ ಆಸೆ ಇತ್ತು ಬಿಕಾಸ್ ಐ ನೋ ಹಿಸ್ ರೈಟಿಂಗ್ ಐ ನೋ ಹಿಸ್ ಕ್ರಿಯೇಟಿವಿಟಿ ಈಸ್ ಬ್ಯೂಟಿಫುಲ್ ಅಂಡ್ ಹಿ ನೋಸ್ ಹೌ ಟು keep the audience occupied. So how we could discuss maltade almost 4 years back. So how book a build up that after lockdown last year we just thought that nama start malpuli because it has to go. Then our directors came in, the team got formed and it was a beautiful journey. Like Tudar is the most memorable journey of my life till now finally. And I the onji glimpse nikul itte 2 year ಆಕುಲ್ದು ಏರು ನಿಕುಲ್ ನನ್ನ ತೂಪರ್ ಆಕ್ಚುಲಿ ಎಂಕ್ಲಿಗೆ ಅವಜಿ ಇರ ಡೆಬ್ಯೂ ಒಂದು ಎನ್ನಿಂದ ಹೆಚ್ಚಿ ಮಾರ್ರೆ ಭಯಂಕರ ಯಾನ್ ತೂಯಿನೇ ಬಾಕಿ ಅವಳು ಸ್ಕ್ರೀನ್ ರಿಯಲಿ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಪಿಕ್ಚರೈಸೇಷನ್ ಅವಡು ಇರ್ನ ಒಂಜಿ ಐಟ ಇದು ಅವಡು ಮಸ್ತ್ ಖುಷಿ ಆಡ ಎಡ್ಡೆ ಫ್ಯೂಚರ್ ಉಂಡು ವಿಶ್ ಯು ಆಲ್ ದ ವೆರಿ ಬೆಸ್ಟ್ ಈ ಮೂವಿಗಿಲ್ಲ ಬೊಕ ಎಂಕ್ಲ ಎಂಚೆಲ್ಲ ಸಪೋರ್ಟ್ ಉಲ್ಲ ಬೊಕ ನಮ್ಮ ಮೋಹನ್ ಸರ್ ಉಲ್ಲೇರು ಈ ಮೂಲತು ಸರ್ ಎಂಕಿಲ್ಲ ನಿಕಲ್ ಟೀಮ್ ಮುಂದತ್ತು ಒಂಜಿ ಭಯಂಕರ ಫ್ಯಾಮಿಲಿ ಇಲ್ಲ ಮಸ್ತ್ ಮಲ್ಲ ಬಾಂಡಿಂಗ್ ಸ್ಟೇಜ್ ಇದು ಅನ್ನ ಪಾತ್ರನಾಗ ಅನ್ನ ಅಬ್ಸರ್ವ್ ಮಾಡಿದ್ದೆ ಗೌತಮ್ ಉಲ್ಲೆ ನಮ್ಮ ನಮಿತಿ ಎತ್ತು ಪ್ರೀತಿಯಿಂದ ಇದು ಪದೇ ಪದೇ ಪನ್ನೊಂದಿತ್ತಾರೆ ಮಗೆ ಮಗೆ ಬಂದದ್ದು and teacher Atinaik I could go to other profession but when the time come when I had to decide whether I'll go to the engineer field or teaching field I opted teaching field and I'm very thankful for the decision sir ಈ ಟೀಚರ್ ಆದ ಇತ್ತೆ ಮೂವಿ ದ ಇನ್ ಸ್ಟೇಜ್ ಸೆಂಟರ್ ಸ್ಟೇಜ್ ರುಲ್ಲೇರ್ ಮೇರೆ ಫೇಮಸ್ ಲೆಕ್ಚರರ್ ಕುಡ್ಲದ ಸೊ ಎಂಚ ಈ ಮೂವಿಗೆ ಎಂಟ್ರ ಯಾರು ದುಂಬುಡ್ ದಿನಸಿಲ್ಲ ಇಂಕ ಒಂಜಿ ಡಾನ್ಸ್ ದ ಬಾರ್ಲಿತ್ತಿಂಡು ನಾನು ಡಾನ್ಸ್ ಬಂದೊಂದಿತ್ತೆ ಕಲ್ಪನೆ ಮತ್ತೆ ಎಂಗ್ಲ ಬಾರಿ ಭಂಗ ಅಂಡ್ ಯಾನದ ಕಲ್ತಿದ್ದು ಅಂಡ ಯಾನ್ ಪನ್ಪೆ ದಾದ ಪಂಡ ಒಂಜಿ ಸಿಚುವೇಶನ್ ನಮ್ಮ ನಂಚ ಮನ್ಪುಂಡು ಎಂಗ್ಲ ಟೈಮ್ ಎಂಗ್ಲಿಗೆ ಒಂಜಿ ಡ್ರಮ್ ಆರ್ಟಿಸ್ಟ್ ಲೆಪ್ಪೊಡಾಂಡ ಐಕ್ಲ ಕಾಸ್ ಕೊಡ ಅವ್ರದಿತ್ತು ಸೊ ಎಂಕ್ಲ ಸ್ಕೂಲ್ ಟೀಚರ್ ಅದುಪ್ಪುನಾಗ ಇನ್ಸ್ ಆಫ್ ಕಾಲಿಂಗ್ ಸಂಬಡಿ ಅಂಡ್ ಗಿವಿಂಗ್ ದೆಮ್ ಮನಿ ಮಂಪ್ನ ಹಿಡಿದು ಎಂಕಾಂಡಿ ಆನೆ ಬರೋಣ ಎಂಚ ಬಂದು ಸೊ ಐ ಸ್ಟಾರ್ಟೆಡ್ ರೈಟಿಂಗ್ ಸ್ಮಾಲ್ ಸ್ಕ್ರಿಪ್ಟ್ ಫಾರ್ ದ ಸ್ಟೂಡೆಂಟ್ಸ್ ಮೊಕ್ಲಿಗೆ ಬರ ಎಂಬೆಗ್ಲೆ ಡೈರೆಕ್ಟ್ ಮಲ್ದೆ ಅನ್ ಎಂಬೆಗ್ಲೆ ಮಲ್ತಿದ್ದೆ ಅನ್ ಸೊ ಒಂಜಿ ಎಕ್ಸ್ಪೀರಿಯನ್ಸ್ ಬಟ್ ಸ್ಕೂಲ್ ಲೆವೆಲ್ ಮಾತ್ರ ಬಂದೊಂದಿತ್ತೀನಿ ಬಟ್ ಇದು ಒಂಜಿದೆ ಎನ್ನ ಒಂದು ಬಹುಶಃ ಒಂದು ಹಿಸ್ಟ್ರಿ ಡೇ ಫಸ್ಟ್ ಟೈಮ್ ಸ್ಟೂಡೆಂಟ್ ನಕಲ್ ಗುರುನು ಮಿತ್ಗಾನಪೇನಿ ದಪಂಡ ಏಪಲ್ ಗುರು ನಾನು ಅಕ್ಲಿಗೆ ಕಲ್ಪದೆ ಹೈಸ್ಕೂಲ್ ಕಲ್ಪದೆ ಬಟ್ ಅಂಡ ಯಾನ್ ಒಂಜಿ ಪಿಕ್ಚರ್ ಮಲ್ಪೋಡು ಎಂಕ್ ಪಿಕ್ಚರ್ ದ ಸ್ಕ್ರಿಪ್ಟ್ ಬರೆ ಪಂಚಿನ ಯೋಗ್ಯತೆ ಉಂಡು ಬರೆಯುಡು ಸಹ ಪಂದಿ ಎಂಕ್ ತೋಚ್ ಬರ್ಕೊಂಡಾಯಿ ಎಂಗ್ಲ ಸಿದ್ಧಾರ್ಥ ಸೊ ಶಿಷ್ಯ ಒಂಜಿ ಗುರುನು ಮೂವಿ ರೈಟರ್ ಮನ್ಪದ ಆಕ್ಟರ್ ಅದು ಮಾತ್ರ ಆಲ್ಮೋಸ್ಟ್ ಪೂರ ಇಂದೆಟ್ ನಿಕ್ಲಿ ಇನ್ವಾಲ್ವ್ ಇಲ್ಲೇರು ಆಕ್ಟರ್ ಅದು ಮೇರೆ ಆಕ್ಟರ್ ರೋಲ್ ನತ್ತು ರೆಕಾರ್ಡ್ ಪಂಡ್ಲಕ ಮೇರೆ ಅಮ್ಮ ಅವಾರ್ಡ್ ಈರ್ನ ಮಿಸ್ಸಸ್ ಅವಾರ್ಡ್ ಪೂರ ಒಂಜಿ ಫ್ಯಾಮಿಲಿ ಆಗ ಇವಾಗ ನಮ್ಮ ಮೇನ್ ಮಿಸ್ಟರ್ ಗೌತಮ್ ಸರ್ ಉಲ್ಲೇರು ಸರ್ ಇರು ಪ್ರೊಡಕ್ಷನ್ ಪ್ರೊಡಕ್ಷನ್ ಅಂತ ಒಂದಲ್ಲ ದುಬೈದ ಕಂಪ್ಲೀಟ್ ಪ್ರೊಡಕ್ಷನ್ ಇದೆ 100 ಉಂಡು ಈಗ ಟೀಮ್ ಬಿಲ್ಡ್ ಮಾಡ್ದ ಮಲ್ಪ ದುಬೈ ಆಲ್ರೆಡಿ ಸೌಂಡ್ ಆತನೆ ದುಬೈಡ್ ತುಡರ್ನ ಬೆಲ್ಲಡ್ ಶಬ್ದ ಇಮೋಷನಲ್ ಇಂದು ಪಂಡ ಇರ್ನ ಸರ್ ಮಸ್ತ್ ಸಲ ಪಂಡರು ಸರ್ ಪಿಕ್ಚರ್ ಬರೋದನ್ನು ಬಂದು ಗೊತ್ತಾನಾಗ ಐದು ಮಲ್ಲ ಆಶೀರ್ವಾದ ಹೆಂಗೆ ಬೇತ ಹೋಲಿಜ್ ದಯಪಂಡ ಒಂದು ಬೇತೆ ಇರ್ಲಿ ಅಲ್ಪೈನ್ ಪ್ರೊಡಕ್ಷನ್ ಸೇರಿಯ ಅಗ್ಲ ಪ್ರೊಡಕ್ಷನ್ ಮೂಲಕ ದುಬೈ ಕನಪ ನೆಟ್ಟಿತ್ತೆ ಕಂತ ಮಲ್ತ ನಿಕ್ಲಪುರ ಆಶೀರ್ವಾದ ಮಾತಾಡ್ಲಿತ್ತು karavalicousinz ನಿಖಲ್ ಇನಿಕತ್ತು ಮಸ್ತ್ ಟ್ಯಾಲೆಂಟ್ ನಿಖಲ್ ಮಿತ್ತು ಕನಿದಾರು ನಿಖಲ್ ಮಸ್ತ್ ಸೌಂಡ್ ಮಲ್ತೊಂದಲ್ಲ ದುಬೈ ಆಲ್ರೆಡಿ ಸಪೋರ್ಟ್ ಈರ ಗೊತ್ತುಂಡೆ ನೀಟ್ ಟೈಮ್ ಸಪೋರ್ಟ್ ಮಲ್ಪ ಬಟ್ ಈರ್ಲ ಅಂಚೆ ಗ್ರೋ ಅಪ್ ನಮಗ್ ತೂಡು ಗೌತಮ್ ಮಸ್ತ್ ವೈಬ್ಸ್ ಮಸ್ತ್ I always tell he is not Gautam, he is pudar matra Gautam budalaga ditini sule he made Gautam I made Siddhartha what a combination okay? One thing second thing he made Mr. Karnataka he made Mr. UAE he made them alla onji ನಮ್ಮ ಬೋಲಲ್ಲ ನಮ್ಮ ಉಂತೆನ ಜಾಗ ಇಜ್ಜಿ ಮನುಷ್ಯರಿ ಯಾನ್ ಅರ್ಜೆಂಟ್ ಲ ಕುದ್ಯ ಬಟ್ ಯಾನ್ ಇತ್ತೆ ಚೀನಾ ಭಯಂಕರ ಟ್ಯಾಲೆಂಟೆಡ್ ಎಕ್ಸ್ಪೀರಿಯನ್ಸ್ ಯಾನ್ ಮೇರ್ ನಿಜ एकदम ಫ್ರೆಶ್ ನಿಕ್ಕೆ ನೀವು ಒಂದೇನದಿತ್ತೆ ಬಟ್ ಮೇರ್ ಆಲ್ರೆಡಿ ಅವರ ಪೇರೆಂಟ್ಸ್ ಅಮ್ಮನ he is a very good Bharatanatyam dancer also very good Bharatanatyam dancer ayana amma imbe enna ಮಗೆ ಇಮ್ಮೆನ ಅಮ್ಮ ಎಂಕ ಅಮ್ಮ ಬಂಡಾರೆನ್ನ ಡಾನ್ಸ್ ಗುರು ಅಂಚೆ we have a different bonding
between us. ನಮ್ಮ ಈ ಮೂವಿ ಸ್ಟಾರ್ಟ್ ಮಲ್ದುಪ್ನಾಗ ವೆನ್ ವಿ ಫಸ್ಟ್ ಡಿಸೈಡೆಡ್ ದಟ್ ವಿ ಆರ್ ಗೋಯಿಂಗ್ ಟು ದ ಮೂವಿ ಮೋಹನ್ ಸರ್ ಆವಾಡ್ ನಮ್ಮ ರೆಡ್ ಡೈರೆಕ್ಟರ್ಸ್ ನಕುಲ್ ಆವಾಡ್ ಎಲ್ಟನ್ ಬಗ್ಗೆ ರೆಡ್ ಜನ ಅಲ್ಲ ಬೇಸಿಕಲಿ 4 ಜನ ಅಲ್ಲ ನಮ್ಮ ಡಿಸೈಡ್ ಮಲ್ದಿನಿ ಒಂದು ಮೂವಿ ನಮ್ಮ ಕಮರ್ಷಿಯಲ್ ಗಾಸ್ ಮಲ್ತೊಂದಿಜ್ಜ ವಿ ವಾಂಟ್ ಟು ಬ್ರಿಂಗ್ ಅ ಚೇಂಜ್ to the cinema. Brave step. It's a real brave step. Sir baritina scripted the only page na manchenji potija. And the director both Elton as well as both of them have given their heart and soul. So ನಮ್ಮ ಮುಲ್ಪ ಆಯ್ತ ಫಲ ತಿನ್ನೊಂದಿಲ್ಲ. Normally commercial ನಮ್ಮ ಕನ್ನಡ ಪ್ರೋಗ್ರಾಮ್ ಅಂತ changes ಜನಕ್ಕಲಂಜಿ ಅಂಚ ಮಂತಿಜಲ್ಲ ದಾಲ ಮಲ್ದಿಜ ನಾವೇ ಬಾಲೆನೆ ಎಂಚ ಬೋರ್ಡ್ ಅವನ ಅಂಚನೆ ಕರೆದಿರ್ ಫಾರ್ ದಟ್ ಮ್ಯಾಟರ್ ಈವನ್ ಎಂಗಲ ಸಿನಿಮಾಟೋಗ್ರಾಫರ್ ಟಫ್ ಆಕ್ಚುಲಿ ಚಂತು ಮೆಪ್ಪರ್ ಆಡಿಯನ್ಸ್ ನ ಒಂಜಿ ಇಂದು ತೂದು ಕೆಲವು ಚೇಂಜಸ್ ನಾರ್ಮಲಿ ಮಲ್ಪೇರು ಬಟ್ ಅಂಚಿನ ಟೀಮ್ ಅವ್ರ ಕುಟುಂಬ ಅನ್ಕೊಂಡ್ರೆ ಅಂಚಿನ ಇತ್ತಿನ ನಮಗೆ ರೆಸ್ಪೆಕ್ಟೆಡ್ ಮೈ ಮಂತುಪೇರು ಸೊ ಅವು ಜೆನ್ಯೂನ್ ಆದ ಎಫರ್ಟ್ ಇತ್ತಿನ ಹಿಡಿದು 100% ಇದಕ್ಕೆ ಸಕ್ಸಸ್ ತಿಕ್ಕೋಡೆ ఒక మూల రిలీజ్ మంతోల్లారు సో మూల ನಮ್ಮ ಎಂಚಾಲ ಎನಿ ಟೈಮ್ ನಮ್ಮ ತುಳುವೇರು ಬಂದು ಪಾಡ್ಯಾರ ಬಂದ ದುಬೈದ ತುಳುವೇರು ಏಪಲಡು ಅಂಚ ದುಬೈದ ತುಳುವೇರಿಗೆ ಒಂಜಿ ಬೊಕ್ಕೊಂಜಿ ಶೆಲ್ಲಿ ಸೋಷಲ್ ಕಾಸ್ ದೇಗ ಪಂಡನ ನಮ್ಮ ಲೇಬರ್ ನಕಲಿ ಏರ್ ಬರುಲೇರು ಅಕ್ಲಿಗೆ ಟಿಕೆಟ್ ಏರಿಗೆ ಬರದೆ ರಾಮದನ್ ಅಕ್ಲಿ ದಯಮಲ್ತದ ಬಲೆ ಎದ್ದರು ಅಕ್ಲಿಗೆ ಫ್ರೀ ಆದ ಮೂವಿ ತೋಪವ ದಯ ಪಂಡನ ಒಂದು ಸೋಷಲ್ ಕಾಸ್ ನಮಕುಂಡು ದಯಪಂಡ ಮಸ್ತ್ ಜನ ಮಲ್ಪ ಬಂಗ ಬರ್ಪೇರು ಮಸ್ತ್ ಜನ ಬಂಗ ಬರ್ಪೇರು ಅಕ್ಲಿಗೆ ಒಂಜಿ 5 ಒಂಜಿ ರಜೆಟ್ ಅಕ್ಲಿಗೆ ಪಿದೇಬೋದು ಆ ಒಂಜಿ ತುಯರ್ ಆವಂದಿನ ಕಾರಣ ನಡೆದು ಆ ನಾಕ್ಲಿಗೆ ಏರಿಗೆ ಬರೋ ಮನಸ್ಸುಂಡು ತುಯರೆ ದಯಮಲ್ತ ದೆದ್ದರು ಬಲೆ ನಿಕಲ್ ಪಿಕ್ಚರ್ ದುಲೆ ಆ ಚಿತ್ತನೆ ಯಾವ ಬೇತ ದಾಲ ಬೋರ್ಚಿ ನಿಕ್ಲೆ ಸೊ ಒಂದೊಂದು ಎಲ್ಲಿ ಸೋಷಲ್ ಕಾಸ್ ಎಂಕಲ್ ಈ ತುಡಾರ್ ಪಿಕ್ಚರ್ ಮಲ್ತೊಂದುಂಡು ನಿಕ್ಲೆಗೆ ನಿಕ್ಲೆ ಎಂಕ್ಲಿ ತುಡಾರ್ ಆದ ಬರ್ಬಾವಣದ ಎಂಕಲ್ ತುಡಾರ್ ಪಿಕ್ಚರ್ ವಿನಂತಿ ಜೆನ್ವಿನ್ ಒಂಜಿ ಪಾತೆರ ಮಾರ್ರೆ ನಿಜವಾದ ಮಸ್ತ್ ಖುಷಿ ಅಂಡಕ್ಕೆ ಅಂದ್ರೆ ಇಂದಕ್ಕೆ ಅಂಚನೆ ದೇವರನ ಆಶೀರ್ವಾದ ಇನಿ ವರುಣ ದೇವರನ ಲಡ್ಡೆ ಆಶೀರ್ವಾದ ಅವತ್ತುಲೆ ಪ್ರೋಗ್ರಾಮ್ ದಾಲ ಡಿಸ್ಟರ್ಬ್ ಅಂತಿ ಅವು ಬರ್ಪುಂದು ಮಂಜಿ ಆಶೀರ್ವಾದ ಕೊಡ್ತು ನಾವು ಯಾಪಲ್ಲ ಪನ್ಪೆರಂಚ ಸೊ ಅಂಚೆ ಆಶೀರ್ವಾದ ತಿಕ್ಕುದು ಎಡ್ಡ ಕ್ರೌಡ್ ಲ ಬತ್ತುಂಡು ಮಸ್ತ್ ಖುಷಿ ಅಂಡ್ ಪ್ರೋಗ್ರಾಮ್ ಲ ಸೊ ವಿಶ್ ಯು ಆಲ್ ದ ವೆರಿ ಬೆಸ್ಟ್ ಫುಲ್ ಟೀಮ್ ಥ್ಯಾಂಕ್ ಯು ಸೋ ಮಚ್ ಇದು ಮೀಡಿಯಾ ಲಾಂಚ್ ಬಂದ ಮಿತ್ತಿನ ಮೀಡಿಯಾ ದಕಲ್ ಬೈದರ್ ಮೀಡಿಯಾ ದಕಲ್ ಒನ್ಸ್ ಅಗೇನ್ ಕರಾವಳಿ ಕಸಿನ್ಸ್ ಮಲ್ಲ ಸಪೋರ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಈರೇಗ್ಲ ಅವಡೆ ಈ ಕ್ಯಾಮೆರಾದ ಪಿರೋಡ್ ಇತ್ತಿನ ರೇಗ ಏಪಲ ಕ್ಯಾಮೆರಾದ ಪಿರೋಡ್ ದಕಲ್ ಏಪಲ ಕ್ಯಾಮೆರಾದ ಪಿರೋಡ್ ಇತ್ತಿನ ಇಂದೆಟೆ ಆರ್ಡ ಪನ್ಲೆ ಒರೆ ಆರು ಅಂತ ಕ್ಯಾಮೆರಾದ ಎದು ಬರೋಡು ಅಂತ ಆರು ಬರೋಡು ಕ್ಯಾಮೆರಾದ ಎದು ಏಪಲ ಕ್ಯಾಮೆರಾದ ಪಿರೋಡ್ ಉಲ್ಬೇರು ಅನಂಗರ ಪುದರ್ ವರ ಶಿರೀಶ್ ದಯಮಾದ ಈರ್ಲ ಎದುರು ಬರೋಡು ಆ ಕ್ಯಾಮೆರಾದ ಪಿರೋಡ್ ಎಪ್ಪಲ ಆರು ಇಂಕ್ಲಿ ಗುಡಂಜಿ ಬಂಡ ಆರನ ಒಂಜಿ ಪಂಡ ಶಿರೀಶ್ ಉದ್ಯಾವರ್ ಎಂಕಲ್ನ ಮೋಯ ಮಲಯಾಳಂ ಅಂತ ಎಂಕಲ್ ಒಂಜಿ ಮಾತೃಭಾಷೆ ಐಟ್ ಒಂಜಿ ಮೂವಿ ಬತ್ತ ಐಟ್ ಹೀರೋ ಆದ ಕಾಂಪ್ಲಿಮೆಂಟ್ ಕೊರಿಯ ಒಂದು ಬೇರೆ ಕುಡ್ಲದರೊಟ್ಟಿಗೆ ರಷ್ಯಾದ ಆಕ್ಟರ್ ಏರ್ ಬೈದಿನ ಬಂದು ರಿಯಲಿ ಏಪ್ರಿಲ್ ಇರುವಾಗ ಟಿಕೆಟ್ ಲಾಂಚ್ ಉಂಡು ಏಪ್ರಿಲ್ ಇರುತ್ತಲ್ಲ ನಿಕ್ಲೇನ್ ಮಾತಾ ಥಿಯೇಟರ್ ದೊಲೆ ತೋಡ್ ಬಂದ ಕಾತೊಂದಲ್ಲ ಎಂಕಲ್ ಏರೆಗ್ ಬರ ಆಬುಚಿ ಪಿರಾರ ಪನ್ಪೆ ಲೇಬರ್ಸ್ ನಕ್ಲಿ ಏರ್ ನಂಬರ್ ಲೇಬರ್ ಕ್ಲಾಸ್ ಕ್ಯಾಂಪ್ ಲೇರ್ ಅಕ್ಲ ದಯಮಲ್ ಇದ್ದೂರ್ ಬಲೆ ನಿಕ್ಲೆಗ್ಲ ತುಡರ್ ಕಾತೊಂದುಂಡು ತುಡರ್ ಮೂವಿ ಬೇಗಡ್ ದುಬೈದ ಸಿನಿಮಾಸ್ ತುಯರುಲ್ಲಾರ್ ಸಪೋರ್ಟ್ ಮಲ್ಪಲೆ ನಿಕ್ಲ ಆಶೀರ್ವಾದ ಕೊರ್ಲೆ ಸೂಪರ್ ತುಡರ್ ಪನ್ಪಿನ ಒಂಜಿ ಬೋಲ್ಪು ಕೊರ್ಪಿನ ದೀಪ ಅವು ನಿಕ್ಲ ನಮ್ಮ ಮಾತದೆಲ್ಲ ಉಡಲ್ಡುಂಡು ಆ ಉಡಲ್ದ ತುಡರ್ ಬೆಳಗಡ್ ನಿಕ್ಲ ಜೀವನಲ್ಲ ಬೆಳಗಡ್ ಬಂದ ಎಂಕ್ಲ ಈ ಮೂಲಕ ಪನೊಂದಿಲ್ಲ ಮಾತೆಲ್ಲ ಬಲೆ ಎಂಕ್ಲಿಗೆ ಸಪೋರ್ಟ್ ಥ್ಯಾಂಕ್ ಯು ಲಾಸ್ಟ್ ಹೀರೋಡಕ್ಕೆ ನೊಂದಲೆ ತುಡರ್ ಮೂವಿ ಇತ್ತೆ ಜನಕ್ಲು ದಾಯಗ ತೂಡು ಒಂಜಿ ಇಲ್ಲ ಆಪುನಾಂಡ ಇರಗೆ ಡಿಸ್ಕ್ಲೋಸ್ ಮಲ್ಪರ ಆಪುನಾಂಡ ಮಲ್ಪುಲಿ ದವಡ ಬೇತೆ ಮೂವಿ ಇಡ್ದು ದಾದ ಡಿಫರೆಂಟ್ ಉಂಡು ಪಂಡ ಒಂಜಿ ಪಬ್ಲಿಕ್ ಒಂದೇ Tudar cinema is a cinematic experience panule. ಓಕೆ It has got a full packed emotion. There's action, there's love, there's comedy, there's emotion. Iregu pura bhavna ilpide bar. So you'll laugh at times, immediately you might cry, you might again laugh, then there's thrill, then there's fight. ಸೊ ಫುಲ್ ಪ್ಯಾಕೇಜ್ Full package. Complete family entertainment. I can proudly tell you it's no lesser than any Tamil movie. Oh, great. Hello, at confidence level. So ನೆಪಂಡ ಎಂಗ್ಲ ರಡ್ಡ್ ಡೈರೆಕ್ಟರ್ ನಕಲ್ನ ಬಾಲಿವುಡ್ ದಕಲ್ ಬಾಲಿವುಡ್ ದ ಲೆವೆಲ್ ಗೆ ಮಂದೇರು ಎಲ್ಟನ್ ಬಸ್ ಸ್ಟ್ಯಾಂಡ್ ಬೊಕ ತೇಜೇಶ್ ಪೂಜಾರಿ ಪಂಡ್ ಆತೆ ಎತ್ತಂದ ಎಂಗ್ಲ ಡಿಒಪಿ ಸಂತು ಮೆಪ್ಪರ್ ಬಂದಾರು ಕೇರಳದ ಬೈದೇರು ಒಂಜಿ ಚೂರು ಒಂಜಿ ಸೂರ್ಯನ ರಶ್ಮಿನ ಪತ್ತದಾರು ಎಂಗ್ಲಿಗೆ ಫ್ರೇಮ್ ಅಂತ ಕೊಡ್ತಾರೆ ಪ್ರೊಡಕ್ಷನ್ ಟೀಮ್ ನನಾತ್ ಮೂವಿ ಬರಡ್ ಬೇರೆ ನನಾತ್ ಎಡ್ಡೆಡ್ ಆಪರ್ಚುನಿಟಿ ಬರಡ್ ಎನ್ನ ರಡ್ಡ್ ಜೋಕುಲ್ಲ ಮೇರೆ ಜೋ ಅನ್ಮೋಲ್ ರತನ್ ಅಕಲ್ ಮಿಸ್ಟರ್ ಕರ್ನಾಟಕ ಮಿಸ್ಟರ್ ಯುಎ ಅಕಲ್ ನನಲ್ಲ ಎಂಕಲ್ನ ತುಳು ಜನಕ್ಲೆ ಕಾವಡ್ ಇಡೀ ಪ್ರಪಂಚದಕ್ಲೆ ಕಾವಡ್ ಒಂಜಿ ಕಲಾ ಸೇವೆ ಮನ್ಪಡ್ ಬಂದ ಎನ್ನ ಆಸೆ ಆಶೀರ್ವಾದ